ಆರ್ಕೂರು ಮಂಗಳೂರು ಮತ್ತು ನೂದಾರಂಜ ರಾಜ್ಯ ಮಾತನವರ ಸಾರಿ ಕಟ್ಟಕಾರಿ ಕಬ್ಲೆಚ್ಚನ ಮಂಗಲೆ ಸಭೆ ಸರ್ವಳಾಕುಂಡ ಪವಿತ್ರವಾನ ಬಡಕಾಯ ಕಲ್ಯದ ಮಣ್ಣು ಅರಿಬೋತಿ ಅಡ್ಕ ಬೂರಿಬೋತಿ ಗುಡ್ಡ ಕಲ್ಲು ದಾಂತಿ ಕಲಾ ಪಂಚವರ್ಣ ಮನ್ನಡು ಬೆಂದಿನೆಜ್ಜಿ ಗಲಿಗೆ ಬೆಂದಿನೆಜ್ಜಿ ಗಲಿಗೆ ಬೆಂದಿನೆಜ್ಜಿ ತಲ ಬೆಂದಿನೆಜ್ಜಿ ತುಳುವನಾಡ ಕಟ್ಟಡು ಪರಶುರಾಮ ಶ್ರೇಷ್ಠಿಡು ಹಾಗೆ ಆಪುಂಡು ನಾಗಮಂಡಾಲ ಬ್ರಹ್ಮರೆಗಾಪುಡು ಬ್ರಹ್ಮಮಂಡಾಲ ಉಲ್ಲಾಯಕ ಮರೆಯೇಟು ಬಂಡಿಡು ಬಲಿನ ಮಂಡಲ ಆದಿಮಾಯಗೆ ಚಂಡಿಕಾಯಾಗ ದೇವರಿಗೂ ಕೊಡಿಯರೊಂದು ವೈಪು ನಂಚಿತ್ತಿ ರಥೋತ್ಸಂಡಲ ಬಲಿಕು ಬಲಿ ಪೂಜೆ ಕಟ್ಟೆ ಕಟ್ಟೆ ಪೂಜೆ ಕೆರೆಕು ಕೆರೆ ಜಲಕ ಪೂಜಾ ಬೋಂಡಲ ಬಡಕಾಯಿ ಬಾರ್ಕೂರುಡು ಬತ್ತಿನ ತನಕಾಯಿ ನೀಲೇಶ್ವರ ಗಡಿ ಮುಟ್ಟದ ಪ್ರಕಾರವಾದು ಮಾಡೊಂದು ಗಜಕಂಬಾಯರೊಂದು ಚಪ್ಪಾರ ವೈಪುಡು ಕೊಡಿ ಕಟ್ಟಡು ಬಲ್ಲೋಲಿ ಬರೆವಡು ಚಕ್ರಪತಿ ಮಂಡಾಲ ಗೋಪುಡು ಗಗ್ಗರ ವಂಜೋ ಮರಡ್ಡು ನೇಮದ ಕಟ್ಟುನಿಕಲು ಉರ್ವಾರ ಬತ್ತೊಂಡ ದೈವಸ್ಥಾನ ಬುಡೊಂದು ದೇವರಿಗೆ ಮಂಗಲಾಜವನೊಂದು ಸಾವಿರಾರು ಬೊಲ್ಲಿ ಬಂಗಾರ ತಾಂತೆ ಬೋಂಡಲ ಕಂಚಿ ಕಡುಬುಟ್ಟು ತರೆಕ್ಕು ತರೆಪುದೆ ಬೆರಿಕ್ಕು ಬೆರಿಪುದೆ ಮಲ್ತೊಂದು ಮತ್ತೆರಡು ವರಭಂಡಾರ ಕಟ್ಟೊಂದು ರಾಜ್ಯನೇ ತಿಪ್ಪನ ಕಟ್ಟೊಂದು ಮತ್ಮಾರು ಪಡು ಮಾಯ ತಾಲೊಂದು ಸಾವಿರಾರು ಬೊಲ್ಲಿ ಬಂಗಾರ ತಾಂತೆ ಬೋಂಡಲ ಕಂಚಿ ಕಡುಬುಟ್ಟು ತರೆಕ್ಕು ತರೆಪುದೆ ಬೆರಿಕ್ಕು ಬೆರಿಪುದೆ ಮಲ್ತೊಂದು ಏರಿ ಭಾವನೆ ಏರೊಂದು ಸಾಧಿಡೆ ಸಾಧಕ ಬೀದಿಡೆ ವಿಧಾನ ಮಲ್ತೊಂದು ಮತ್ತೊಂದು ಬಾರಪಾಡು ಬಾಕಿತ್ಪಾರು ಮತ್ತೊಂದು ಏರಿ ಚಿತ್ತಿ ಕೊಂತಾಲಕು ಬಲತ್ತ ಕಾರ್ಪಾರ್ದು ಕೊಬ್ಬೊಂದು ಕೂಟಾಯ ಮತ್ತೆರಡು ವಶಾನಂತಿ ಸತ್ಯ ಇರುವಾರಗಾದು ಲಪ್ಪಾಯನಂಚಿತ್ತಿನ ಪಡಿಯರಿ ಕೊರ್ಪಾಯನಂಚಿತ್ತಿ ಎಣ್ಣೆ ಬೂಲ್ಯ ಮೀನಂಚಿತ್ತಿ ಶುದ್ಧ ಜಲಕದ ನೀರು ಅಲ್ಲೆರು ಪಡು ಗಗ್ಗರ್ದಿಚ್ಚೆಡು ಬತ್ತೊಂಡ ಕೈ ಸನ್ನೆಡು ಬಾಸನ್ನೆಡು ನಾಲ್ಕೋಟಿದ ದೈವ ದೇವರೇ ಸೊಲ್ಮೆ ಸಂದೋನು ಪತ್ತೆರಗು ಗ್ರಾಮಗೂ ಉಲ್ಲಾಪಲ್ಮೆಂಚಿತ್ತಿನ ಬಲುವಾಸನ ಕೊರ್ಪೊಂದು ಸಿರಿಕೂಟಡು ಶೃಂಗಾರ ಉಂಡ ಉತ್ತಾರುಡು ನಿಗಲೆಂಕಟಿ ಭೈರವ ರೂಪೋ ನೇಮೋ ಲೆಪ್ಪುನಂಚಿತ್ತಿನ ಗಲಿಗೆ ವಿಷಗಲಿಗೆ ಅಮೃತಗಲಿಗೆ ಕಲಿಪಿಂದಾರ್ಗೆ ಬರಂದು ಮಾಯಗರ ವಿಷಗಲಿಗೆ ಎತ್ತಿನ ಅಗರಡು ವಾಹನ ಬಾಯ್ಪಡೊಂದು ಅಮೃತಗಲಿಗೆಡು ಸ್ವಾಮಿಲ್ಲ ಭೂಮಿಲ್ಲ ಹೊಂದಾನಿಕೆ ಮಲ್ತು ನಮ್ಮ ಗ್ರಾಮಡೇ ವೈಬೋಡು ಮೆರೆಂದೆಪ್ಪುನಂಚಿತ್ತು ಲಕ್ಷ್ಮೀ ಜನಾರ್ದನ ದೇವರ ಮಹಾಪೂಜೋತ್ತರ ತಗ್ಗವು ಏಳುಗುಡಿ ಮಮ್ಮೈನ ಬಾತನು ಬತೊಂದು ಮಾಗನಿಡು ಮಾರುದ್ರ ಮಾಲಿಂಗೇಶ್ವರ ಗಂಡಿಗಡು ಸತ್ಯ ಗಣಪತಿ ಸ್ಥಳತ್ತನಾಗ ಬ್ರಹ್ಮೇರ ರಪ್ಪನೆ ಪಡುತ್ತದೆ ಬಲಪತಿ ಬ್ರಹ್ಮೇರಿ ಗಂಭೀರ್ಲೆ ವಂದನೆ ಮಲ್ತೊಂದು ಅಪ್ಪೆ ಕಚ್ಚೂರ ಮಾಲ್ದಿ ದೇವಿನ ಪುಣ್ಯ ಪ್ರಸದ ಧರ್ಮೋತ್ತರ ತಗ್ಗವು ಮಾನಕಟ್ಟೆ ಮಹಾದೇವಿ ಕೊಲ್ಲೂರು ಮುಖಾಂಬಿಕೆನ ಬಾತನು ಬತೊಂದು ಹೊರಾಡು ಉಲ್ಲಾಲ್ದಿ ಬಪ್ಪನಾಡುಲ್ಲಾಲ್ದಿನ ದಯ ಧರ್ಮೋತ್ತರ ತಗ್ಗವು ಜಲಾದಿ ಕಟ್ಟೆ ನೆಲಾತಿ ಉಲ್ಲಾಲ್ದಿನ ಚಿತ್ತನು ಜಲಿ ಬಂದು ಒಡಾಯ್ ಮುಂದಾಲ ಕಿರೀಟಿ ನೆಲಾತಿ ಒಡೆ ಮಂಜುನಾಥ ಸ್ವಾಮಿನ ಬಾತನು ಬತೊಂದು ಬಡವಾಡು ಮಾಯಗರ್ ನಗಲೆ ಮಾಯದ ಭೇಟಿ ಕೊರೊಂದು ಒಡಬಲೊಡು ನೆಲಾತಿ ಶಕ್ತಿಲೆ ಮಾಯದ ಭೇಟಿ ಕೊರೊಣ್ಣ ಇದರ ಮೂಲ ಪೀಠದ ಲಾಪನು ಬಿಡೊಂದು ದೈವರಾಜ ಕೊಡ್ದಬ್ಬ ಹಾಕಿಲೆ ಕಟ್ಟೂರ ಕಟ್ಟು ಮಾಯಗರ ಉಪ್ಪೂರ ಮೂಲ ಓಡಿಕಂಡಾಲ ನೆಲ ಅಪ್ಪಗರಿ ಬಾಲ ಬಾರಿ ಗುಂಜಿ ಕೈದ ಲೆಕ್ಕ ಮರತಿ ಗರ್ಬೋಡು ಮಾಯಕದ ಗಾಲಿಯಾದ ಬಗ್ಗೊಂಡರು ಯೋಗದ ಬಾಲಾದು ಭೂಮಿಗೆ ಜನ ಉಂಡರು ಓಡಿಕಂಡಾಲ ಒಡಗ ಬಣ್ಣ ನೆಲೆಟಿ ಗಜ ಪುಷ್ಪಕ ಮಾಲಾದು ಗಂಧದ ಕೊರಡಾದು ನೆರವಂಡಿ ಎಲ್ಲಿಬೋದು ಮಲ್ಲ ಉಂಡು ಅಕ್ಕಲ್ಲ ಗುಡ್ಡೆ ಬರ್ಕಲ್ಲ ಬದವು ಹರಿಬೊಮ್ಮೆರ ಕೆರೆ 47 ಕೋಟಿ ಮಂತ್ರುಡು ಬಡುತ್ತಂಡು ಹೋಗೆಲ ರಾಜ ತೂವಡು ಬಂಡೆ ಹಲಾಯಿ ತೋಟ ಉಮಾಲ ಕಟ್ಟೆ ಬಂಡಲ್ಕೆ ಗಿಜ್ಜನಿಂದ ಬಿತ್ತನೆ ಕಡುತಂಡಿ ಇಟ್ಟೇರಿ ಬೂಡು ಅರಸು ಮಂಗಳೂರು ಬುದ್ಧಂತನ ಚಾವಡಿ ಬಗ್ಗೊಂಡು ಅಂಚಿನ ಕಡು ಮಿಂಚಿನ ಕೂಗಂಡು ನಾಗಬೀದಿ ನೀರಿನ ತನ್ನ ಚರ್ತುಗೊಂಡು ಮಾನ ಪ್ರಾಣ ಕಾತಿನ ತಂಗಾಡಿನ ಬೆರಟಿ ಕಡುಂಡು ಕನಕರಾಜ ಬುಡಿಯೇ ಬಡಕರಾಜ ಬಸಿ ಹೂನಗ ತೋಚುಂಡು ಕೊಡಂಕೂರ ಕೋಟೆ ಪುಣ್ಯಪೂಜಾರ್ತಿ ಜಾಲ ಮುಂಬಾಗೊಡು ಜೋಗ ಬುಡೊಂಡೆ ಮಾಯಾ ಸೇರೊಂಡೆ ಅಲ್ಲಾದು ಕೊಡಿಯೇ ಲಿಂಗಾದು ಮೂಡೊಂಡೆ